Kita pugo kapanan. Nana beli beli. Pugo kapanan. Okay, good luck. Gate open. Okay. Love's for beginners, ain't no winners. It slips through your fingers. I ain't telling no lie. ತುಲೆ ಎಂಕಲು ಒರಿಜಿನಲ್ ಟೀ ಫ್ಯಾಕ್ಟ್ರಿಗೆ ಪೋವೊಂದುಲ್ಲ ಸ್ವಲ್ಪ ಕೈತಲ್ ರೆಡ್ ಉಂಡು ಫ್ಯಾಕ್ಟ್ರಿ ಒಂಜಿ ದುಮ್ಮು ಒಂಜಿ ಪಕ್ಕ ಉಂಡು ಒಂದು ಒರಿಜಿನಲ್ गाड़ी तो नहीं आएगी Independent, no trouble inside. It's like magic, living like a bad bitch. 'Cause baby, you deserve the best in life. ಟೀ ಫ್ಯಾಕ್ಟ್ರಿಗೆ ಪೋಪುನೇರು ದುಂಬು ಒಂದೊಂಜಿ ಒಂದು ಪಾಡುವೇರು ಬ್ಯಾಂಡ್ ಪಾಡುವೇರು ಐಟ್ ಬಾರ್ಕೋಡ್ಲ ಉಂಡು ಮಿತ್ತೊಡುಲ್ಲ ಎಂಕ್ಲು ಟೀ ಫ್ಯಾಕ್ಟ್ರಿ ಸ್ವಲ್ಪ ಒರಿಜಿನಲ್ ಟೀ ಫ್ಯಾಕ್ಟ್ರಿ Come get your future. Know you want. ತುಲೆ ಈ ಸ್ಟೆಪ್ ಇಂಚ ಪೋಡು ಮಿತ್ತು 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 ಪೋಡು ಒಂದು ಫ್ಯಾಕ್ಟ್ರಿ Tired of dreaming, yeah. Baby, let me tell you what it feels like. Being independent, no trouble inside. It's like magic, living like a bad bitch. 'Cause baby, you deserve the best in life. ತುಲೆ ಮುಲ್ಪ ಎಂಟ್ರಿ ಫೀಸ್ ಉಂಟು ₹10 अलग का जाएगा तब बढ़िया वाला जाएगा तो फिर थोड़ा एक तरफ गिर रहे ಟೀ ಕೊರ್ಪೇದೆ ಫ್ಯಾಕ್ಟ್ರಿ ದೌಲಾಯಿ कैसे अंकल पीले पीले अच्छा है ತುಲೆ ಒಂದು ಫ್ಯಾಕ್ಟ್ರಿದ ಪಿದೈಡ್ ಇಂಚ ಟೀ ಸೇಲ್ ಮಾಡ್ಬೇರು చాక్లెట్ ఫ్యాక్టరీకి పోవొందుల్ల ఒక స్పైసెస్లో ఉండు ಮುಲ್ಪ ಮಸ್ತ್ ಅಡ್ವೆಂಚರ್ ಉಂಡು ಅವೇ ಫ್ಯಾಕ್ಟ್ರಿದ ಕೈತಲ್ ಅಂಚನು ಪೋಕಂದುಲ್ಲೆ ಕೋಡಿಗೆಲ್ಲ ಆಪುನ ಇಂಕ್ ಭಯಂಕರ ತುಕ್ಕ ದಾದಾಪುನ ಅಂಕಲ್ ರೆಡಿ లేదు ತುಲೆ ಅಂಕಲ್ ಪೋಪೆರಿತೆ ಒಂದು ಪರ್ ಹೆಡ್ ₹500 ಅವ್ರು ಓಪುಡು ಓಪುನ ಎಂಗ ಪೋಡಿಗೆ ನ್ಯಾ ಪಣ್ಣೆ ಪೋರ್ಪುಜಿ ಎಸ್ ಎಲ್ಲ ಪೋವೊಂದುಲ್ಲೆ ಅವಳು ಫಸ್ಟ್ ಒಂಜಿ 2 ಜನ ಪೋಯಿರು ಅಕ್ಲೇನು ತೂದೆ ಇಂಕೊಂಚೂರು ಮೋಟಿವೇಶನ್ ಬಂದಿದೆ ಅಂಚ ಅಂಕಲ್ ಪಂಡೇರು ಪೋಯಿದ್ರು ಅಂಚ ಯಾಲ್ ಅಂಕಲ್ ಹೋಗಿ ಬಾಯ್ गुड लक सेफ जर्नी अंकल गुड लक Kita pugo kapanan. Nana beli beli. Pugo kapanan. Uncle ले अंकल डर लगता है हाँ नीचे आएगा हाँ हाँ ओके ठीक है ठीक
Take care. Love's for beginners, ain't no winners. It slips through your fingers. I ain't telling no lies. So F all the drama, F the karma. Just do what. इतना हिरना ना अकेला अकेला है ना तो सिंगल सिंगल बाहर है डायरेक्ट बाहर है औलो डायरेक्ट मतले रिटर्न बार राउंड तीर्थ रिटर्न बार पनी इतना निवेदिता ना राउंड वाव गुड लक सेफ जर्नी बढ़िया अपना ಸೇಫ್ಟಿ ಪುರ ಉಂಟು ಹೆಲ್ಮೆಟ್ ಉಂಟು ಓಕೆ ಗುಡ್ ಲಕ್ ಗೇಟ್ ಓಪನ್ ಓಕೆ And you'll be fine. Come through and say what you need to. Don't let them put you down. Baby, let me tell you what it feels like being independent. Love's for beginners, ain't no winners. It slips through your fingers. I ain't telling no lies. So F all the drama, F the karma. Just do what you wanna. Promise you got time. Be you and keep looking forward. Don't you look backwards and you'll be fine. Come through and say what you need to. Don't let them put you down. Baby, let me tell you what it feels like being independent, no trouble inside. It's like magic, living like a bad bitch. 'Cause ಎಂಜಾಂಡೆ being known's mama, yeah, treat yourself right. It's like magic, living like a bad bitch. 'Cause baby, you deserve the best in life. Come get your future, know you wanna. She'll never betray ya. She ain't telling no lies. अंकल कैसा लगा बहुत अच्छा है ज़्यादा कुछ है नहीं ಎಂಜಾಂಡೆ ಎಕ್ಸ್ಪೀರಿಯನ್ಸ್ ಎಡಂಡೆ ಸತ್ಯ ಸೂಪರ್ ಅಂದೆ ಎಂಗಲಾಂಡ್ ರೈಡ್ ಬಾರಿ ಶೋಕನ್ ಸೂಪರ್ అని నా పోపుని మొదలుపెట్టు ಮಸ್ತ್ ಶೋಕ ಅಂడి ಆ್ಯಂಡ್ ಲೈಫ್ ಫಸ್ಟ್ ಟೈಮ್ ಅಡ್ವೆಂಚರ್ ಬಂತೀನಿ ಮಸ್ತ್ ಬಣ್ಣ ಮಸ್ತ್ ಖುಷಿ ಆದ ಇಂಕ್ ಫಸ್ಟ್ ಗಕ್ಲು ಇಂಚ ನಮಕ್ ಬೆಲ್ಟ್ ಪೂರ ಪಾಡ್ನಾಗ ಅವಾಗ ಒಂಚೂರು ಪೋಡಿಗೆ ಬೊರ್ಚಿಂದಾಂಡು ಐದು ಒಕ್ಕ ಕಣ್ಣು ಮುಚ್ಚಿದು ಪೋಯಾನು ಮಸ್ತ್ ಖುಷಿ ಆನೆ ಥ್ಯಾಂಕ್ ಯು ತುಲೆ ರಮ್ಮದ ಚಾಕ್ಲೇಟ್ ತಿನ್ನಂದಿಲ್ಲೇನು ಅವು ಅಲ್ಪ ದೇದಮ್ಮಿ ಚಾಕ್ಲೇಟ್ ಚಾಕ್ಲೇಟ್ ಫ್ಯಾಕ್ಟ್ರಿ ಇದು ಚಾಕ್ಲೇಟ್ ಫ್ಯಾಕ್ಟ್ರಿ ಇದು ಲಚ್ಚುಗೋ ಜಾಗ ಅಂದೊಂದು ಚಾಕ್ಲೇಟ್ ಜಾಗ ಥೋड़ा ಸ್ವೀಟ್ ಏನು ಅಂಕಲ್ अंदर का मायदा ಒಂಚೂರು ಸಿಪಿ ಜಾಸ್ತಿ ಉಂಡು ಅಂಡ್ ಅಡ್ಡಂಡು ಎಂಕಲೈತೆ ಮಲ್ಪ ಸಾರಿ ಟೀ ಫ್ಯಾಕ್ಟ್ರಿ ಇಡ್ದು ಒಡೆ ಪೋಂದುಲ್ಲ ದಿನ ಬೊಟಾನಿಕಲ್ ಗಾರ್ಡನ್ ಪೋಂದುಲ್ಲ ಎಂಕ್ ಸ್ವಲ್ಪ ಜಾಸ್ತಿ ಅಂಚ ಇಂಚು ಪೋಪನ ಪ್ಲೇಸ್ ದಾಲ ಇಂಚು ಕಮ್ಮಿ ಪುನಿ ಆಂಡ ಉಪ್ಪುನ ಎಲ್ಲಿಯ ಪ್ಲೇಸ್ ಇಡು ಮಸ್ತ್ ಶೋಕ್ ಉಂಡು ಮಸ್ತ್ ಕ್ಲೀನ್ ಉಂಡು ಮಸ್ತ್ ಆರಾಮ ಟಯರ್ಡ್ ಆಪುಜಿ ಜಾಸ್ತಿ ದೊಂಬಜ್ಜಿ ಮಸ್ತ್ ಕೋಲ್ಡ್ ಲಜ್ಜಿ ಅಂಚಾದ ಸೂಪರ್ ಆಪು ಲೈಫ್ ಈಸ್ ಜಿಂಗಳಲ್ಲ ಎಸ್ ಗಾರ್ಡನ್ ತೋರಿಸ್ಬರ್ಲಿಕ್ಕೆ ಓಕೆ ತೊಲೆ ಒಂದು ಆಲ್ಮಂಡ್ ಅದ ಚಾಕ್ಲೇಟ್ आलमंड का मेरे को अच्छा लगा आंटी नहीं ये काफी अच्छा है एकदम क्रंची टेस्ट है रोस्ट वाला आलमंड है ಸೂಪರ್ ಉಂಟು ಆಲ್ಮಂಡ್ ಅದ ಒಂದು ಚಾಕ್ಲೇಟ್ ಅದ ತೀರ್ಥ ಫ್ಯಾಕ್ಟ್ರಿಗೆ ಬರ್ತೇನೆ ಈಗಲೂ
ಆಲ್ಮಂಡ್ ದೆಪ್ಪುಲೆ ఒక ರಮ್ಮದ ಲಡ್ಡು ಉಂಡು ಅದು ರಮ್ಮದ ಒಂಚೂರು ಸ್ವೀಟ್ ಜಾಸ್ತಿ ಆಲ್ಮಂಡ್ ಸೂಪರ್ 100 ಮಾರ್ಕ್ There is no rum in the chocolate. ಅಷ್ಟು ರಮ್ ಇಜ್ಜನಿಗೆ ರಮ್ ಅಂದಡೋದಿಲ್ಲ But pata nahi laga, feel nahi hua. ಗೈತೆ ಗಾರ್ಡನ್ ಪೋಪನ ಹಿಡ್ದುಂಬು ಮುಲ್ಪ ಒಂಜಿ ಫೇಮಸ್ ಚಾಕ್ಲೇಟ್ ಶಾಪ್ ಉಂಡು ಮ್ಯಾಡೀಸ್ ಚಾಕ್ಲೇಟ್ಸ್ मेरे को लगा melody है. ಹಾಗೆ ಚಾಕ್ಲೇಟ್ ಮ್ಯಾಡೀಸ್ ಚಾಕ್ಲೇಟ್ಸ್ ಚಾಕ್ಲೇಟ್ಸ್ ಹೋಗಿ ಅಷ್ಟೇ ಮ್ಯಾಡೀಸ್ ಚಾಕ್ಲೇಟ್ ಬಲೆ ಪೊಯ್ ಅಂಡ ತೆತೊನು ಜದಾಲ ಚಾಕ್ಲೇಟ್ ಎಷ್ಟು ತೂದು ಬರ್ಪ ಇಕ್ಲೆಗ್ಲ ತುಷ್ಪ ಮುಲ್ ಬತ್ತು ನನ್ನ ಮೂಲ್ದೆ ತೊಂಡೆ ಚಾಕ್ಲೇಟ್ ಮಸ್ತ್ ಓಲ್ಡ್ ಫ್ಯಾಕ್ಟ್ರಿ ಐತೆ ಅಂಗಡಿ ಚಲೋ ಬೇಟೆ ಚಲೋ Come through and say what you need to. Don't let them put you down.